ಮಮ ವಚಸಿ ನಿಧತ್ತಾಂ ಸನ್ನಿಧಿಂ ಮಾನಸೇ ಚ ಶ್ರೀ ಗುರುಭ್ಯೋ ನಮಃ. ಮಾತೆರೆಗ್ಲ ಕುಡವರ ಸೊಲ್ಮೇಲು ತುಳು ಕಲ್ಜಿಗದ ಲೇಸುಡು ಒಟ್ಟು ಸೇರ್ದ ಪೊಸತ್ತಾದ ದಾದ ತೆರೆಯಂಡ್ರೆ ಆಪುಂಡು ಬಂದು ಪ್ರಯತ್ನ ಮಲ್ಪುಗ ಒಂಜಿ ಕಾಲ ಇತ್ತಂಡು ಎಂಚ ಅಂದು ಪನ್ನಗ ನಮ್ಮ ಮಕ್ಕಳೇ ಮಸ್ತ್ ಬೇಜಾರು ಮಲ್ತೊಂದಿತ್ತು ನನ್ನ ಚಿತ್ತನ ಕಾಲ ದಾದ ಬೇಜಾರು ಅಂದು ಕೇಳಿನಾಗ ನಮ್ಮ ದ್ರಾವಿಡ ಭಾಷೆಗಳು 24 ಬಗೆಗಳು ಉಂಡು. ಐಟ್ ಪ್ರಧಾನವಾದ ಪಂಚದ್ರಾವಿಡ ಭಾಷೆಗಳು ಪಂಡದು ಐನು ಭಾಷೆಗಳು ತಮಿಳು ಅಥವಾ ಇತ್ಯಾದಿ ಕನ್ನಡ ಇತ್ಯಾದಿ ಭಾಷೆಗಳು ಹೇರಳವಾದ ಕಾವ್ಯ ಸಂಪತ್ತು ಲೇಖನ ಸಂಪತ್ತು ಮಾತು ನಮಗೆ ತೋಜಿದು ಬರ್ಪುಂಡು. ಗದ್ಯ ಆವಡು ಪದ್ಯ ಆವಡು ಇತ್ಯಾದಿಗಳು ನಮಗೆ ತೋಜಿದು ಬರೋಂದಿತ್ತಂಡು. ಆಂಡ ತುಳುಟು ಅಂಚಿತ್ತಿನ ದಾದಲ ಇಜ್ಜಿ ದ್ರಾವಿಡ ಭಾಷೆಡು ಒಂಜಿ ಪಂದು ಪಂಡಲ ಅಂಚಿತ್ತಿನ ದಾದಲ ಇಜ್ಜಿ ಪಂಪಿನ ಅಂಚಿತ್ತಿನ ಬೇಜಾರು ಮಸ್ತ್ ಜನಟ ಇತ್ತಂಡು. ಮುಖ್ಯವಾದ ತುಳುತ ಬಗ್ಗೆ ಪ್ರೀತಿ ಮಲ್ಪುನಂಚಿತ್ತಿನ ಒಂಜಾತ ಜನಕುಳ್ಳ ಮನಸ್ಸಡು ಇತ್ತಂಡು. ಆಂಡ ಅವು ಏಪ ಕಡೆ ಆಂಡ ಅಂದು ಪನ್ನಗ ಶ್ರೀ ವೆಂಕಟರಾಜ ಪುಣಿಚಿತ್ತಾಯರು ಪಂಪಿನಂಚಿತ್ತಿನ ತುಳು ಅಧ್ಯಯನಶೀಲರು 6 ಮಂತಿನಂಚಿತ್ತಿನ ಸಾಧನೆಡ್ದಾವರ ಸುರುಕಾದ ತಿಕ್ನಂಚಿತ್ತಿನ ಶ್ರೀ ಭಾಗವತೋ ಪಂಪಿನಂಚಿತ್ತಿನ ಗ್ರಂಥೊಡ್ದಾವರ ಒಂದು ಮಾತ ನಾಶ ಆಂಡ್ ಒಂದು ಮಾತ ದೂರ ಆಂಡ್ ಅಪ್ಪನಾಗ ನಮ್ಮ ಮಾತ ಪೆರ್ಮೆಡ್ ನಮಕ್ಲಾ ವ್ಯವಸ್ಥೆ ಇತ್ತಂಡು ನಮ್ಮ ಹಿರಿಯರ್ಲ ಮಾತ ಪೊರ್ಲುದ ಕಾವ್ಯ ಸಂಪತ್ತಿನ ಮಾತ ರಚನೆ ಮಾತದ ಕೊಡ್ತೀರ ಪನ್ಪಿನ ವಿಷಯ ಇಡೀ ನಾಡಿಗೆ ಗೊತ್ತಾಂಡು. ಇನಿ ಅಂಚಿತ್ತಿನ ಸಾಲಡು ಬರ್ಪಿನಂಚಿತ್ತಿನ ಒಂಜಿ ಗ್ರಂಥ ಡಾಕ್ಟರ್ ಕೆ ಪದ್ಮನಾಭ ಕೇಕುಣ್ಣಾಯರು ಬರೆತಿನಂಚಿತ್ತಿನ ಕಾವೇರಿ. ಈ ಗ್ರಂಥದ ಬಗ್ಗೆ ಚೂರು ತೆರೆಯೊಂಡ್ರೆ ಪ್ರಯತ್ನ ಮಲ್ಪುಗ. ಈ ಕಾವ್ಯಡು ಒಂಜಿ ಶ್ಲೋಕದ ಭಾಗ ಬರ್ಪುಂಡು. ಕರ್ಂಬು ಸೇವಿತಿ ನಂದೊಮೀ ಕಥೆ ಮಿತ್ತ ಮಿತ್ತತಿ ರಮ್ಯುನ ಕರ್ಂಬು ಖಂಡಿತ ಜುಹ್ಯಕ್ಕಿತ್ತಣ ನಂದೊಮೀ ರತೆ ಛೇದಿತ ಪಂಡಿತ ಒಂಜಿ ಶ್ಲೋಕದ ಭಾಗ ಬರ್ಪುಂಡು. ಪೂರ್ತಿ ಶ್ಲೋಕದ ಒಂಜಿ ಭಾಗ ಈ ರೀತಿಯಾದ ಉಂಡು. ದಾದ ಅರ್ಥ ಕೊರೊಂದುಂಡು ಒಂದು ಪನ್ನಗ ನಮ್ಮ ಕರ್ಂಬು ಮಾತೆಲ್ಲ ತಿಂದಿಪ್ಪುವ ಕರ್ಂಬು ಸುರೂಕಾದ ಪಿದಾಯ್ಡು ಚೂಲಿ ಇಪ್ಪುಂಡು ಆಸಿಡು ಅಗ್ಗಿವ ಅಗ್ಗಿನಾಗ ಸುರುಕು ನಮಕ್ ದಾಲ ಐತ ರುಚಿ ಗೊತ್ತಾಂಬುಚಿ ಆಂಡ ಕೂಲಿ ಉಲಾಯಿ ಪೋಯ್ಲಕ್ಕನೆ ಐತ ರಸ ನಾಲಿಗೆಗೆ ಬೂರ್ಲಕ್ಕನೆ ಸುರುಕಾದ ಒಂತೆ ತೀಪೆ ರುಚಿ ಗೊತ್ತಾಪುಂಡು. ಚೂಲಿಂದ ಎತ್ತೊಂಬರ್ಪ ಚೂಲಿ ಮಾತ ಪೋಂಡು ಅಪನಾಗ ಉಲಾಯದ ಮಾಸದ ಪನ್ಪಿನ ಚಿತ್ತನ ಮಧುರತೆ ನಮ್ಮ ನಾಲಿಗೆಗೆ ತಾಗದು ಅಬ್ಬಾ ತೀಪೆ ಪಂಡದ್ ನಮ್ಮ ಮಸ್ತ್ ಖುಷಿ ಬಿಡಪ್ಪ. ಎಂಚ ನೆತ್ತ ತಾದಿತ್ತನ ಅಂದ್ಕೆನಾಗ ಸುರೂಕು ಚೂರು ತೀಪೆ ರಸ ಚೂರು ಬಾಯಿಗೆ ಬಂಡು ಚೂರು ತೀಪೆ ಅಂಚನೆ ಮಲ್ತೊಂದು ದುಂಬು ಪೋನಾಗ ತೀಪೆ ಜಾಸ್ತಿ ಆವೋ ಒಂದು ಪೋಂಡು. ಈ ಶ್ಲೋಕಡ್ಲ ಅವೇ ರೀತಿಯಾದ ಪನೊಂದುಳ್ಳೆರು ದಾದಾ ಪನ್ನಗ ನಮ್ಮ ಕಾವ್ಯ ಪರಂಪರೆ ಎಂಚ ಉಂಡು ನಮ್ಮ ಲೇಖನ ಪರಂಪರೆ ಎಂಚ ಉಂಡು ಒಂದು ಕೆನ್ನಗ ಒಂಜಿ ಪದ್ಯ ತೀಪೆ ಉಂಡು ಎಡ್ಡೆ ಉಂಡು ಆಂಡ ಒಂಜಿ ಗ್ರಂಥ ಎಡ್ಡೆ ಉಂಡು ಆಂಡ ಐಡ್ದ ದುಂಬುದ ಗ್ರಂಥ ತಿಕ್ಕಿನಾಗ ಅವು ಐಡ್ದಲ ಎಡ್ಡೆ ಉಂಡು ಐಡ್ ದುಂಬುದ ಗ್ರಂಥ ತಿಕ್ಕಿನಾಗ ಅವು ಐಡ್ದಲ ಎಡ್ಡೆ ಉಂಡು ನಮ್ಮ ಒಂಜೆತ್ತೊಂಜಿ ಅಸಲು ಎಂದು ಪನ್ಪತೆ ಅವೇ ರೀತಿಯಾದ ಈ ಶ್ಲೋಕ ಪನೊಂದುಂಡು. ನಮ್ಮ ಪರಂಪರೆಡು ತಿಕ್ಕಿನಂಚಿತ್ತಿನ ತುಳುತ ಪರಂಪರೆಡು ತಿಕ್ಕಿನಂಚಿತ್ತಿನ ಒಂಜೆಡ್ದು ಒಂಜಿ ಗ್ರಂಥ ಮಸ್ತ್ ಪೊರ್ಲುಂಡು ಮಸ್ತ್ ತೀಪೆ ಉಂಡು ಮಸ್ತ್ ರಮಣೀಯವಾದ ಉಂಡು ಪನ್ಪಿನಂಚಿತ್ತಿನ ಅರ್ಥಡು ಈ ಗ್ರಂಥ ಈ ಶ್ಲೋಕ ಭಾಗ ನಮಗೆ ತಿರಿಪಾವುಂದುಂಡು. ನಮ್ಮ ಒಂಜಿ ಭಾಷೆಡು ಮಸ್ತ್ ವೈವಿಧ್ಯ ಇತ್ತಲಕ್ಕನೆ ತುಳು ಭಾಷೆ ಪನ್ಪಿನಂಚಿತ್ತಿನ ಐತ ಒಂಜಿ ಗರಿಮೇಡು ಅವು ಪೊರ್ಲುಡು ಇಪ್ಪರೆ ಬೋಡಾದ ಈ ಗ್ರಂಥ ನಮಕ್ ಒಂಜಿ ಸಾಧನೆಯನ್ನು ಮಲ್ತುಕೊರ್ಪುಂಡು. ಎಕ್ಕಡ ದುಂಬು ಪಂಡಿನ ಪ್ರಕಾರವಾದ ಪ್ರತಿ ಒಂಜಿ ಭಾಷೆಕ್ಲ ಪ್ರಾದೇಶಿಕವಾದ ಬೇತೆ ಬೇತೆ ಶೈಲಿ ಇಪ್ಪುಂಡು. ಅಂಚನೆ ನಮ್ಮ ತುಳುತ ಭಾಷೆಕ್ಲ ಬೇತೆ ಬೇತೆ ಕಡೆ ಬೇತೆ ಬೇತೆ ಶೈಲಿಡು ಪಾತಿರ್ಪನಂಚಿತ್ತಿನ ವ್ಯವಸ್ಥೆ ಉಂಡು. ಈ ಗ್ರಂಥಡು ಉಪಯೋಗ ಆಯನಂಚಿತ್ತಿನ ಶೈಲಿ ಅವು ಕಾಸರಗೋಡು ಕಡೆಟ್ ಇಪ್ಪುನಂಚಿತ್ತಿನ ತುಳು ಭಾಷೆನ ಪಾತಿರ್ಪನಂಚಿತ್ತಿನ ಶೈಲಿಡು ಈ ಗ್ರಂಥ ಬರೆದಂಡು. ಅವೇನ ಪದ್ಮನಾಭ ಕೇಕುಣ್ಣಾಯರು ಆರ್ನ ಐತ ಬಗ್ಗೆ ಅರಿವಿನ ತೆರಿಪಾವನಂಚಿತ್ತಿನ ಗ್ರಂಥೊಡ್ಲ ಆರ್ ಅವೇ ಶೈಲಿನ ಉಪಯೋಗ ಮಂತದೇರು ದಾಯಪಂಡ ಮೂಲಡು ಕಾಸರಗೋಡು ಶೈಲಿಯೇ ಉಂಡು ಪನ್ಪಿನಂಚಿತ್ತಿನ ವಿಚಾರ ಇತ್ತಿನಿರ್ದಾವರ. ಒಲ್ಪ ತಿಕಂಡ ಅಂದು ಪನ್ನಗ ನಿರಂತರ ಅಧ್ಯಯನಶೀಲರಾಯನಂಚಿತ್ತಿನ ವೆಂಕಟರಾಜ ಪುಣಿಚಿತ್ತಾಯರು ಓಲಾಂಡಲ ಒಂಜಿ ನಮಕ್ ಸಂಬಂಧಪಟ್ಟನಂಚಿತ್ತಿನ ವಿಷಯ ಅತ್ತಂದಂಚಿತ್ತಿನ ಒಂಜಿ ಗ್ರಂಥ ಉಂಡು ಒಂದು ಏರ್ನಾಂಡಲ ಫೋನ್ ಕರೆ ಇತ್ಯಾದಿ ಮಾತ ಬನ್ನಗ ಲೆಪ್ಪು ಬನ್ನಗ ಅಡೆಗೆ ಪೋದು ಅವು ದಾದ ಅಂದು ತೂವಂದಿತ್ತೇರು ಅಂಚನೆ ಬೇದೆ ಪರವೂರ್ದು ಬತ್ತಿನಂಚಿತ್ತನ ಲೆಪ್ಪುಗೂ ಮನಸ್ಸು ಕೊಡ್ದು ಪೋದು ತೂನಗ ಅವಳು ತಿಕ್ಕನಂಚಿತ್ತನ ಗ್ರಂಥ ಈ ಕಾವೇರಿ.
ಓಲು ಒಂದಕ್ಕೆ ಎನ್ನಗ ಕೇರಳದ ಯೂನಿವರ್ಸಿಟಿ ಈ ಗ್ರಂಥ ತಿಕ್ಕೊಂಡು ಅಲ್ತ ಲೈಬ್ರರಿಡ್ ಈ ಗ್ರಂಥ ಇಪ್ಪುಂಡು ಅವಿನ ಅಡೆಗೆ ಪೋದು ನಾಡದು ಈ ಗ್ರಂಥನ ನಮಕ್ 19 ಶ್ರೀ ವೆಂಕಟರಾಜ ಪುಣ್ಚಿತಾಯರ್ ಆರು ಒಂದೇನು ಅಧ್ಯಯನ ಮಲ್ತಿನ ಪ್ರಕಾರವಾದ ಒಂದು ಎಂಚಾರೆಗೆ ಭಾವನೆ ಬತ್ತನ ಅಂದಾನಾಗ ಬರೆತಿನಾಯೆ ಇತ್ತ ಚಿಕ್ಕನಂಚಿತ್ತಿನ ಗ್ರಂಥ ಬರೆತಿನ ಜನ ಆ ಜನ ಸ್ವಂತ ಬರೆದಿಪ್ಪರ ಸಾಧ್ಯತೆ ಇಜ್ಜಿ ಆರೆಗೆ ಓಲ ಚಿಕ್ಕನಂಚಿತ್ತಿನ ಗ್ರಂಥನ ತೂದು ಆರು ಬಟ್ಟಿಳಿ ಸಾದೇರು ಅಥವಾ ಬರೆದೇರು ಪನ್ಪಿನ ಚಿತ್ತಿನ ಅಭಿಪ್ರಾಯಗೂ ಮುಕ್ಲು ಬತ್ತೇರು ದಾಯೆಂದು ಪನ್ನಗ ಇತ್ತೆ ಎನ್ನ ಲೇಖನನ ಯಾನು ಬರೆಯನಗ ಎಂಕ ಐತ ಬಗ್ಗೆ ಧಾರಡೆ ತೆಪ್ಪುಂಡು ಒಂದು ಇಂಚನೆ ಪಂದು ಬರೆಯೊಂದು ಪೋಪೆ ಆಂಡ ಕುಡೋರಿ ಬರೆಯನಗ ಒಂದು ಅಂಚನದ ಇಂಚನ ಸರಿ ಗೊತ್ತಿಜ್ಜಿ ಸರಿ ಇಪ್ಪಡೆ ಪಂಡದ ಒಂಜ ರಡ್ಡೆಲ್ಲ ಚೂರು ಚೂರು ತೋಜ್ಪಾಯ್ದಕ್ಕ ಬರೆಯೊಂದು ಪೋಪೆ ಅಂಚಿತ್ತಿನ ಗೊಂದಲದ ರಡ್ಮೂಜಿ ಕೆಲವು ಕಡೆ ವಿಷಯ ಬನ್ನಗ ಪುಣ್ಚಿತ್ತಾಯರು ಈ ಅಭಿಪ್ರಾಯ ಪಡೆತನ್ವೇರು ದಾದ ಅಂದಕೇನಗ ಒಂದು ಕವಿನ ಒಂಜ ಸಂಪಾದನೆ ಮಲ್ತದೇರು ಅಥವಾ ಬೇದ ಕಡೆ ತೂದು ಬರೆದೇರು ಸ್ವಂತ ದಾಜಿಪ್ಪರ ಸಾಧ್ಯ ಇಜ್ಜಿ ಪಂಡದ ಅವ್ರ ಅಭಿಪ್ರಾಯ ಪಡೆತನ್ವೇರು ತೂನಗ ನಮಕ ಈ ಒಂದು ಗ್ರಂಥ ತಿಗ್ನಾಗ ಮಸ್ತ್ ಭಾಗ ನಷ್ಟ ಆದಿಪ್ಪುಂಡು ಆಂಡಲ ಒಂದು ನಮಕ್ ಲಭ್ಯಪ್ಪನಂಚಿತ್ತಿನ ಕಡೆಟ್ ಕನ್ನಡ ಲಿಪಿಕ ತರ್ಜುಮೆಯನಂಚಿತ್ತಿನ ಕಡೆಟ್ ಪೂರ್ತಿ ಉಂಡತ ಅಂದಕ್ಕೆನಗ ಮೂಲದ ಪಾಠನ ತೂವೊಂದು ಪಂಡ ಈ ಮೂಲ ಸ್ಕಂದ ಪುರಾಣಡ್ ಬರ್ಪಿನಂಚಿತ್ತಿನ ಕಾವೇರಿ ಮಹಾತ್ಮೆ ದೀರ್ಘವಾದ 15 ಅಧ್ಯಾಯಡ್ ಬರೆತೇರು ಅವೇನು ತೂವೊಂದು ಈ ಏರು ಈ ಗ್ರಂಥನ ಬರೆತಾರ ಆ ಜನ ಬರೆದಿಪ್ಪರ್ಲ ಯಾವು ಆತು ಅಗಾಧತೆಡು ಬರೆದಿಪ್ಪರ್ಲ ಯಾವು ಆಂಡ ನಮಗೆ ತಿಕ್ಕಿನಂಚಿತ್ತಿನ ವ್ಯವಸ್ಥೆ ಕಮ್ಮಿ ಅವೇನು ಅಂಚಂಡ ಕೆಲವು ಕಡೆ 4 ಶ್ಲೋಕ ಉಂಡು ಇಡೀ ಅಧ್ಯಾಯ ಇಜ್ಜಿಯಿಂದ ಪನ್ನಗ ಮೂಲಡ್ ದಾದ ಉಂಡು ಅವೇನು ತೂವೊಂದು ಅವೇನು ಮಾತ ಫಿಲ್ ಇನ್ ದ ಬ್ಲ್ಯಾಂಕ್ಸ್ ಪಂಡಿಲಕ್ಕೆ ನಾವೇನು ಮಾತ ಜಿಂಜಾದೇರು ಊಹಾಪೋಹದ ಪಾಠನ ದುಂಬುದಿ ಒಂದು ಪದ್ಯನ ಕಂಪ್ಲೀಟ್ ಮಾಡ್ತದ ನಮಗೆ ದುಂಬುದೀತೇರು ನಿತ್ತ ಕಾಲದಾದ ಅಂದು ಕುಡೊಂಜಿ ಪ್ರಶ್ನೆ ಬರ್ಪುಂಡು ಅಪನಗ ಶ್ಲೋಕ ಅಧ್ಯಾಯಡು ಬರ್ಪಿನಂಚಿನ 10ನೇ ಅಧ್ಯಾಯಡು 51ನೇ ಪದ್ಯ ಈ ರೀತಿಯಾದ ನಮಗೆ ತೂವರೆ ತಿಕ್ಕೊಂಡು ಪ್ರಾಜಾತ್ಪತ್ಯ ಸುಮತ್ಸರೋಂಟಿ ಕಥೆನೊರಿ ಬ್ರಾಹ್ಮಣ ಮುಖ್ಯ ಈ ಜೀವಿತ ಕುಳೆನ ಅನುರಾಗತೇಟ್ ಮಹಲೋಕ ಹಿತೊಂಕು ವ್ಯಾಜೋ ತೆರಿತಾತ್ ರೇಚೀತ್ರಣವೋ ಸರ್ವಜ್ಞರು ಕೇಂಡ್ ಸೂಜಿ ಮೊನೆ ತಾತ ತರೋ ವರನಂದೊಮೇ ತಿರ್ದಕಣಯ್ಯೋ ಪಂಡದ ಒಂಜಿ ಶ್ಲೋಕ ಬರ್ಪುಂಡು ಐಟ್ ಸುರೂಕಾದ ಬರ್ಪಿನಂಚಿತ್ತಿನ ಶಬ್ದ ಪ್ರಾಜಾತ್ಪತ್ಯ ಸಂವತ್ಸರೋಂಟಿ ಪಂಡದ ದಾದ ಒಂದೊಂದಕ್ಕೇನಾಗ ಒಟ್ಟು ಅಚ್ಪ ಸಂವತ್ಸರಳುಂಡು ಐಟ್ ಪ್ರಾಜಾಪತ್ಯ ಸಂವತ್ಸರ ಉಂಟು ಒಂದು ಬರಿದಿನ ಪಂಡದ ಐಟ್ ತೋಚ್ಪಾತು ಕೊರೊಂದುಂಡು ಮಾತ್ರ ಅಪ್ಪನ ಈತೆರಿಂಡ ಯಾವ ಈತ ಸಮಯದಿಂಚಿ ಏತ್ ಸಲ ಬೈದು ಬೋದಿಪ್ಪರ ಯಾವ ಒಂದು ಪ್ರಶ್ನೆ ಬಂದಾಗ ಭಾಷಾ ಶೈಲಿ ಅಂಚೆತ್ತನೆ ಛಂದಸ್ಸದ ಉಪಯೋಗ ಮಲ್ಚಂದ್ರ ಶೈಲಿನ ಮಾತತೂನಾಗ ಒಂದು ಶ್ರೀ ಭಾಗವತ ಪನ್ಪಿನಂಚಿತ್ತನ ಕಾವ್ಯಗೂ ಕೈತೋಲುಂಡು ಆ ಭಾಗವತ ಪನ್ಪಿನಂಚಿತ್ತನ ಕಾವ್ಯ ತಿಕ್ಕದಿನಿ 17ನೇ ಶತಮಾನಡು ಸೊ ಒಂದುಲ 17ನೇ ಶತಮಾನಡೆ ಮಲ್ದಿನಂಚಿತ್ತನ ಆಯ್ನಂಚಿತ್ತನ ಗ್ರಂಥ ಇಪ್ಪರ ಯಾವ ಪಂಡದ ಆಲೋಚನೆ ಮಲ್ಪೇರು ಅಂಚಿತ್ತನ 17ನೇ ಶತಮಾನಡು 2 ಸಲ ಪ್ರಾಜೋತ್ಪತ್ಯ ಸಂವತ್ಸರ ಬರ್ಪುಂಡು ಒಂಜಿ 1921 ಇಸವಿಡ್ ಕುಡೊಂಜಿ 1991 ವಿಷಯ ಇಸವಿಡ್ ಅಂಚಾದಿಪ್ಪನಾಗ ಕಾಸರಗೋಡು ದಲ್ಪ ಇಪ್ಪನಂಚಿತ್ತನ ಉಬಾ ಒಂಜಿ ಕವಿ ಒಂದೇನು ಆ ಕಾಲಡು ಬರೆತೆ ಅಥವಾ ಸಂಪಾದನೆ ಮಲ್ತದೆ ಪಂಡದ್ ನಮ್ಮ ಲೆಕ್ಕಾಚಾರ ಪಾಟ್ರೆ ಬರ್ಪುಂಡು ಮೂಲವಾದ ಒಂದು ಸ್ಕಂದ ಪುರಾಣದ ಕಾವೇರಿ ಮಹಾತ್ಮ್ಯದ ಕಥೆ ಎಕಾಡು ಪಂಡಿಲಕ್ಕನೆ ಒಂದೇನು ನೆಟ್ಟು ನಮಕ್ ಲಷ್ಟ ಆದ ತಿಕ್ಕದಂಚಿತ್ತಿನ ವ್ಯವಸ್ಥೆ ಖಾಲಿ ಮೂಜಿನೇದ ಒಂಜಿ ಅಂಶ ಭಾಗ ಆ ಒರಿದಿನ 2 ಅಂಶ ಭಾಗ ನಷ್ಟ ಆತನು ನಮಗೆ ತೆಗೆದಿಜಿ ಎಂಚನೆತ್ತ ವ್ಯವಸ್ಥೆ ಉಂಡು ಒಂದಕ್ಕೇನಾಗ 6ನೇ ಅಧ್ಯಾಯದ ಅಕೇರಿ ನಮಗೆ ತೆಗೆದಂಡು ಐ ಬೊಕ್ಕ 7 ಎಡಮೆ ಅಧ್ಯಾಯ ಪೂರ್ತಿಯಾದ ನಮ್ಮ ಕೈಟುಂಡು 1ನೇ ಅಧ್ಯಾಯದ ಮುಕ್ಕಾಲು ಭಾಗ ಮಾತ್ರ ತೆಗೆದಿನಿ ಒರಿದಿನ ನಷ್ಟ ಆದು ಪೋತುಂಡು 11ನೇ ಅಧ್ಯಾಯದ ಖಾಲಿ ಆಜಿ ಪದ ಮಾತ್ರ ನಮಗೆ ತೆಗೆದಿನಿ ಆಜೆರ್ದು 11 ಮುಟ ಅಧ್ಯಾಯ ಮುಟ 343 ಪದ್ಯ ನಮಗೆ ವ್ಯವಸ್ಥೆ ತೆಗೆದಂಡು ಪಂಡದು ನಮಗೆ ತೆರಿಪಾದು ಕೊಡ್ತೇರು ಇತ್ತೆ ನಮಕ್ ಕುಡಂಜಿ ಸಮಸ್ಯೆ ದಾದಾಂದು ಪನ್ನಗ ಈ ಅಧ್ಯಯನ ನಮ್ಮ ಗ್ರಂಥನ ಅಧ್ಯಯನ ಮಲ್ಪನಾಗ ದಾದಾಂಡಲ ತಪ್ಪು ತಿಕ್ಕಂಡು ದಾದನ ಸಮಸ್ಯೆ ಆಂಡ್ ಪಂಡದು ನಮ್ಮ ಆಲೋಚನೆ ಮಲ್ತಂಡ ಅವಿನ ಸರಿ ಮಲ್ಪರ ವ್ಯವಸ್ಥೆ ಎಲ್ಲ ಬೋಡತೆ ಎಂಚ ಸರಿ ಮಲ್ಪನಿ ಕುಡಂಜಿನ ನಮತು ಒಂದು ಸರಿ ಮಲ್ತ ನೋಡು ಆಂಡ ನೆಟ್ಟು ಕುಡಂಜಿ ಸಮಸ್ಯೆ ದಾದಾಂದು ಪನ್ನಗ ಒಂದು ಈತಮುಟ ತೆಗೆದಿನಿ ಒಂಜಿ ಪ್ರತಿ ತೆಗೆದಿನಿ ಕುಡಂಜಿ ಪ್ರತಿ ನಮಕ ಈತಮುಟ ತೆಗೆದಿನೇ ಹೆಜ್ಜಿ ಅಪನಾಗ ಬೊಕಲ ನಮಕ್ ಕಷ್ಟ ಅಭಿನಂಚಿತ್ತಿನ ಪರಿಸ್ಥಿತಿ ಬೇತ ಕಡೆರ್ದು ತೂದು ಒಂದು ಸರಿ ಉಂಡ ಅಂದ ನಮಗೆ ಕರೆಕ್ಷನ್ ಮಲ್ಪರೆ ಅಬ್ಜಿ ಒಂದು ಇಂಚನ ಅಂಚನ ಪಂಡ ನಮನೇ ಮನಸ್ಸು ಆಲೋಚನೆ ಮಲ್ಪಡು
ಆತ ಇಪ್ಪನಾಗ ಒಂದೇನು ಬೇತೆ ಒವ್ವೇ ವಿಷಯೋಡು ಒಂದೇನು ಸರಿ ಉಂಡ ತಪ್ಪುಂಡ ಅಂತ ಆಲೋಚನೆ ಮಲ್ಪಂದೆ ಒಂದು ಇಂಚನೆ ಇಪ್ಪರೆ ಯಾವು ಒಂದು ಆ ಕಾಲದ ಈ ರೀತಿಯಾದೇ ಉಪಯೋಗ ಮಲ್ತಿಪ್ಪರೆ ಯಾವು ಪನ್ಪಿನಂಚಿತನ ವ್ಯವಸ್ಥೆಗೆ ನಮ್ಮ ಬರೋಡಾಪುಂಡು ಒಂದು ಒಂಜಿ ಕಷ್ಟದ ವಿಷಯ ಬೇತೆ ಒಂಜಿ ಪ್ರತಿ ತಿಕ್ಕಂಡ ಸರಿ ಮಲ್ತಂ ಪೋರೆ ಆಪುಂಡು ಇಜ್ಜಡ ಒಂದು ಇಂಚನೆ ಇಪ್ಪರೆ ಯಾವು ಪಂಡದ್ ನಮ್ಮ ಆಲೋಚನೆ ಮಲ್ಪರೆ ಸಾಧ್ಯತೆ ಉಂಡು. ಕಾವೇರಿ ಪನ್ಪುನಂಚಿತನ ಪದ್ಮನಾಭ ಕೇಕುಣ್ಣಾಯರು ಬರೆದನಂಚಿತನ ಪುಸ್ತಕಡ್ ಆರುದಾದ ಅಭಿಪ್ರಾಯ ಮಂತದೇರು ಐತ ಬಗ್ಗೆಲ್ಲ ನಮ್ಮ ತೆರೆಯೊಂದಿತ್ತ ಇತ ನೆಟ್ಟು ಪ್ರಯೋಗಾತಿನಂಚಿತ್ತಿನ ಬಾಕಿದ ವಿಷಯದ ಕಡೆಗೆ ನಮ್ಮ ಗಮನ ಕೊರ್ನಾಗ ನೆಟ್ಟು ಪುರ್ಲುದ ಅಲಂಕಾರಗಳೇನು ಮಾತ ಉಪಯೋಗ ಮಲ್ತದೇರು ಐಕ್ ಕೆಲವೊಂಜಿ ಉದಾಹರಣೆ ಉಂಡು. ಎಕಾಡೆ ಒಂಜಿ ಪಂಡಿಲಕ ಕರ್ಂಬು ಸೇವಿತಿ ನಂದೊಮೀ ಕತೆ ಮಿತ್ತ ಮಿತ್ತತಿ ರಮ್ಯೋನ ಪಂಡದೆ ಇದ ಎಕಡವೆ ಅರ್ಥನ ನಮ್ಮ ಎಕಡೆ ನಮ್ಮ ತೆರೆಯೊಂದ ಒಂಜೆರ್ದು ಒಂಜಿ ಪುರ್ಲುಂಡು ಪಂಪಿನ ವಿಷಯನ ತೆರಿಪಾರೆಗೋಸ್ಕರವಾದ ಸುರು ಕಾದು ಬರೆಯನಂಚಿತ್ತನ ಕೆಲವು ಶ್ಲೋಕಲೇಡು ತಿಕ್ಕನಂಚಿತ್ತನ ಸಾಲು ಉಂದು ಐತೊಟ್ಟುಗು ಕುಡೊಂಜಿ ನಮಕ್ ಪೊರ್ಲುದ ಒಂಜಿ ಪದ್ಯದ ಸಾಲು ತಿಕ್ಕೊಂಡು ನಾಡು ಸಂಚರಿತಿಪ್ಪುಕಿ ನಿಧಿ ಡಕ್ಕು ನಂದೊಮೆ ಪಂಡದು ನಮ್ಮ ಕನ್ನಡಡು ಒಂಜಿ ಪಾತೆರ ಬರ್ಪುಂಡು ಮಾತ ಕಡೆಟು ನಾಡಿಯ ಬೊಕ್ಕ ತೂರೆ ಪೋಂಡು ನಮ್ಮ ಕೈತವುಲಾಯಡೆ ಇತ್ತಂಡು ಪಂಪಿನ ಅರ್ಥನ ಕೊರ್ಪಿನ ಚಿತ್ತನ ಭಾಗ ಬರ್ಪುಂಡು ಉಂದುಲ ಅಂಚನೆ ದಾದಾಂದಕ್ಕೆ ಎನ್ನಗ ಒಂಜಿ ನಿಧಿ ಉಂಡು ಒಂದು ಗೊತ್ತಾದಿಪ್ಪುಂಡು ಅವಿನ ನಾಡ್ರೆ ನಮ್ಮ ಈ ಊರಿಡೀ ತಿರ್ಗೊಂದಿಪ್ಪುವ ಆಂಡ ತಿರ್ಗೊಂದು ಬತ್ತದ ಇಲ್ಲದ ಕೈತಲು ಬಂದಾಗ ಇಲ್ಲದ ಕೈತೊಳ್ಳಿ ಅವು ನಮ್ಮ ಕಾರ್ಗೆ ದಂಕುಂಡು ದಾದಾಂದ ತೂನಾಗ ಅವೇ ನಿಧಿ ಆದಿಪ್ಪುಂಡು ಪಂಡ ನಮ್ಮ ಕೈತೊಳ್ಳೆ ಇಪ್ಪುಂಡು ನಮ್ಮ ಈಕೋಸ್ಕರ ಅವ್ರು ಊರಿಡೀ ತಿರ್ಗೊಂದಿಪ್ಪುವ ಪಂಪಿನ ಅರ್ಥಡ್ ಒಂದಿನ ನಮ್ಮ ಕೊರ್ದಿತ್ತೇರು ನೆಟ್ಟೆ ಅವೇನು ಉಪಯೋಗ ಮಲ್ತದೇರು ಕುಡಂಜಿ ಆತಪನಿ ಕಾರ್ಮೊಗಲು ನಿಂಗಕಿ ಪ್ರಕಾರೋ ಪಂಡದ ದಾದ ಒಂದು ಭಾಷಾಂತರ ಎಂಚ ಇತ್ತದ ತುಳುತ ಭಾಷೆಗಂದು ಪನ್ನಗ ಆತಪನಿ ಪನ್ನಗ ಅವು ಅರ್ಥ ಇಂಚ ಉಂಡು ಕರಿಮುಗಿಲು ದೊಂಬುನು ನಿಂಗು ನಂಚನೆ ಪಂಡದು ಇಡೀ ಬರ್ಸ ಬರ್ಪುನಂಚೆತ್ತಿನ ಮೋಡ ಆವೊಂದುಂಡು ಅಂತ ಪನ್ನಾಗ ದೊಂಬು ಪೋಡೆ ದಾನೆ ಪಂಡ ಸೂರ್ಯಗ ಅಡ್ಡಾದ ಮೋಡ ಬರ್ಪುಂಡು ಅಂಚ ಅವಿನ ಏತು ಪೊರ್ಲುಡು ಪಂತೆರು ಆತಪನಿ ಕಾರ್ಮುಗುಲು ನಿಂಗಿಕೆ ಪ್ರಕಾರೋ ಪಂಡದು ಪಂಡ ಮೋಡ ಜಿಂಜಿನಂಚಿತ್ ಬರ್ಸದ ನೀರು ಜಿಂಜಿನಂಚಿತ್ತಿನ ಮೋಡ ಆತಪನಿ ಕಾರ್ಮುಗುಲು ನಿಂಗಿಗ ಜೋರು ದೊಂಬುಂಡು ಆಂಡ ಒಂದು ಬತ್ತಿನ ಕೂಡಲೇ ಆ ದೊಂಬು ಮಾತ ಬದಿಕು ಪೋಂಡು ನಾಶ ಆದ ಪೋಂಡು ಪಂಪಿನ ಚಿತ್ರಣನು ನೆಟ್ಟು ನಮಕ್ ತೋಚಪಾದ ಕೊಡ್ತೇರು ಉಂದೀತು ಅಲಂಕಾರಕ್ಕೆ ಸಂಬಂಧಪಟ್ಟದ ಇಪ್ಪುನಂಚಿತ್ತನ ಅಂಚನೆ ಕನ್ನಡದ ಒಂಜಿ ಕುಮಾರವ್ಯಾಸರು ಬರೆಯನಂಚಿತ್ತನ ಒಂಜಿ ಪದ್ಯ ಉಂಡು ಅವು ಒಗಟದ ರೂಪಡಿ ಇಪ್ಪುನಂಚಿತ್ತನ ಪದ್ಯ ವೇದ ಪುರುಷನ ಸುತನ ಸಹೋದರನ ಪಂಡದ ಆಯ್ತಾ ಬಳಕೆ ಆದುಂಡು ನಮಕವು ತೂವರ ತಿಕ್ಕೊಂಡು ಅಂಚನೆ ಈ ಪದ್ಯೊಡ್ಲ ಕವಿ ಮಂಡೇನ ಬಲಿಪಾದ ಜಾಣಮೇನ ತೋಜಿಪಾದ ಅಂಚನೆ ಒಂಜಿ ರೀತಿದ ಪದ್ಯನ ಬರೆತೇರು ಮಸ್ತ್ ಪೊರ್ಲುದ ಅವು ಪದ್ಯ ಅವೆಲ್ಲ ನಮಕ್ ಈ ಗ್ರಂಥನ ನಮ್ಮ ತೂನಾಗ ನಮಕ್ ತಿಕ್ಕರೆ ಸಾಧ್ಯತೆ ಉಂಡು. ಅಂಚನೆ ಛಂದಸ್ಸನ್ನು ಮಾತ ಪೊರ್ಲುದ ರೀತಿಯಲ್ಲಿ ಉಪಯೋಗ ಮಲ್ತದೇರು ಅಂಚನೆ ಪ್ರಾಸುಳೆಲ್ಲ ಉಪಯೋಗ ಮಲ್ತದೇರು ಒಂಜಿ ಪದ್ಯಗ ಮೆರುಗು ಬರಡುಂದಾಂಡ ಐತ ಪೊರ್ಲು ಪೊರ್ಲುಡು ತೋಜುಡುಂದಾಂಡ ಪ್ರಾಸದ ಉಪಯೋಗ ಆವಡು ಅವೆಲ್ಲ ನೆಟ್ಟು ಉಪಯೋಗ ಮಲ್ತದೇರು ಎಂಚಾಂದಕ್ಕೆ ಎನ್ನಗ ಒಂಜಿ ಅನುಪ್ರಾಸನ ದುಂಬುದಿ ಒಂಜಿ ಪದ್ಯ ಈ ರೀತಿಯಾದ ಪೊರ್ಲುಡುಂಡು ಗಂಗೆ ಶುಭರಂಗೆ ಭವಸಂಗೆ ಗುಣತುಂಗೆ ಮಂಗಳ ಮಹಾಂಗೆ ಸರ್ವಾಂಗ ಕುಲನಂಗೆ ತುಂಗಗಿರಿ ಶೃಂಗೆ ಭವಭಂಗೆ ಜನರಂಗೆ ಅಂಗಜ ಪಿತಾಂಗುಲಿ ಸುಸಂಗಮೇ ನಮಸ್ತೆ ಪಂಡದ ಪೊರ್ಲುಡು ಕೊಡ್ತೇರೆ ಗಂಗೆಗೆ ಬೇತೆ ರೀತಿಡ್ ಇಪ್ಪುನಂಚಿತ್ತಿನ ಪುದಾರನ ಮಾತ ತುಳುಕು ತರ್ಜುಮೆ ಮಲ್ತದ ಪೊರ್ಲುಡು ಪಂತೆರೆ ಐತೊಟ್ಟುಗು ಕಡೇಕ್ ನಮಸ್ಕಾರ ಮಲ್ತದೇರು ಎಂಚ ನಮಸ್ಕಾರ ಮಲ್ತದೇರು ಪಣ್ಣಗ ಅಂಗಜ ಪಿತಾಂಗುಲಿ ಪಂಡ ನಾರಾಯಣ ದೇವರನ ಕೊಂಬ ಬಿರಳೆದ ಕೊಡಿಕ್ ತಾಗದ ಕೊಡಿರ್ದ ಬತ್ತಿನಂಚಿತ್ತನ ಗಂಗೆ ನಿಕ್ ಎನ್ನ ನಮಸ್ಕಾರ ಪಂಡದ ಪೊರ್ಲುಡು ಅವೇನ ಶ್ಲೋಕನ ಉಪಯೋಗ ಮಲ್ತದೇರು ಇಂಚಿತ್ತಿನ ಕಾವ್ಯಡು ಕೆಲವೊಂಜಿ ವಿಶೇಷವಾಯಿನಂಚಿತ್ತಿನ ಶಬ್ದೊಳ್ಳ ಉಂಡು ಅವಿನ ಮಾತೆಲ್ಲ ನಮಕ್ ಮುಟ್ಟರೆ ಸಾಧ್ಯಜಿ ಕೆಲವೊಂಜಿನ ನಮ್ಮ ತೂಕ ಕುಂಬು ಪಂಪಿನಂಚಿತ್ತಿನ ಒಂಜಿ ಶಬ್ದ ನೆಟ್ಟು ಉಪಯೋಗ ಆತಂಡು ನಮ್ಮ ಇತ್ತೇವೇನು ಕುಂಬುನ ಎಂಚ ಉಪಯೋಗ ಮಲ್ಪ ಅಂದ ಪನ್ನಾಗ ಕುಂಟು ಅಥವಾ ಮರ ಇತ್ಯಾದಿ ಮಸ್ತ್ ಸಮಯ ಉಪಯೋಗ ಆಯಿಬೊಕ್ಕ ಅವು ಕುಂಬ ಆದಿಪ್ಪುಂಡು ಪಂಡದ ಉಪಯೋಗ ಮಲ್ತದ ಕಾವೇರಿ ನೆಟ್ಟು ಕಾವ್ಯಡು ಒಂಜಿ ಬರ್ಪುಂಡು ಕುಂಬು ಮಾಂಪು ಪಂಡದ ಒಂಜಿ ಉಪಯೋಗ ಬಲ್ಪುಂಡು ಕುಂಬು ಪಂಡ ನಾಶ ಆವೊಂದುಂಡು ಪಂಪಿನ ಅರ್ಥ ಬತ್ತಿನೆರ್ದ ಅವರ ಈ ಕುಂಬು ಮಾಂಪು ಮನ್ಪಿನಂಚಿತ್ತಿನ ಶಬ್ದ
ನಮಕ್ ನಾಶನ ಮಲ್ಪು ಅವಿನ ಹತ್ತಿನ ಮಲ್ಪು ಪನಿಪಿನಂಚಿತ್ತಿನ ರೀತಿಡು ನಮಕ್ ಅರ್ಥನ ಕೊರೊಂದುಂಡು ಪಂಡದ ಆಲೋಚನೆಯನ್ನು ಮಲ್ಪೊಲಿ ಐತೊಟ್ಟುಗು ನಿಜೋಮಾಯರ್ ಅಥವಾ ಮಾಜಿಯರು ಪಂಪಿನ ಚಿತ್ತನ ರಡ್ಡು ಶಬ್ದಗಳು ನಮಗೆ ತುವರಿ ತಿಕ್ಕೊಂಡು ದಾದಾ ಅಂದಕ್ಕೆ ಏನಾಗ ಸಂಸ್ಕೃತೋಡು ಪ್ರತ್ಯಕ್ಷ ಬೊಕ ಮಾಯ ಒಂದು ರಡ್ಡು ಶಬ್ದ ಉಪಯೋಗ ಆಪುಂಡು ಅವೇನು ದುಂಬುದಿ ಒಂದು ಕಾವೇರಿಡು ಪ್ರತ್ಯಕ್ಷ ಪಂಪಿನೇಕ್ ನಿಜ ಪಂಡದು ಮಾಯಾ ಪಂಪಿನೇಕ್ ಮಾಜಿಂಡ್ ಪಂಪಿನ ರೀತಿಡು ಅವೇನು ಉಪಯೋಗ ಮಲ್ತದೇರು ಅಂಚಾದಿಪ್ಪನಾಗ ಪ್ರತ್ಯಕ್ಷ ಆಯರು ಎಂದು ಪನ್ನಗ ನಿಜಮಾಯರು ಪಂಡದು ಅಂಚನೆ ಮಾಯಾ ಆಯರು ಎಂದು ಬನ್ನಗ ಮಾಜಿಯರು ಪಂಪಿನ ರೀತಿಡು ಉಪಯೋಗ ಮಲ್ತದೇರು ಅಂಚನೆ ಭೋಷೆತಿ ಪಂಡದು ಒಂಜಿ ಬರ್ಪುಂಡು ಭೋಸೆತಿ ಪಂಡದು ಒಂಜಿ ಶಬ್ದ ಪ್ರಯೋಗ ಆಪುಂಡು ನಮ್ಮ ಇತ್ತೆ ಮಾಮೂಲಿಯಾದ ಉಪಯೋಗ ಮಲ್ಪಿನ ಚಿತ್ತನ ರೀತಿಡು ಭೋಸೆ ಪನ್ನಗ ಬುದ್ಧಿ ಕಮ್ಮಿ ಇಪ್ಪಿನಾಯೇ ಆಯೆ ಮಸ್ತ್ ಆಲೋಚನೆ ಮಲ್ಪಂದಿನಾಯೇ ಪಂಡದು ಅವೇನು ಸ್ತ್ರೀಲಿಂಗದ ಉಪಯೋಗ ಮಲ್ಪನಾಗ ಭೋಸೆ ಭೋಸೆತಿ ಪಂಡದು ಆ ರೀತಿಯಾದ ಬತ್ತಿನ ರೀತಿಡು ಇಪ್ಪನಂಚಿತ್ತಿನ ಶಬ್ದ ಭೋಷೆತಿ ಪಂಡದು ಒಂಜಿ ಶಬ್ದ ಎಲ್ಲ ನೆಟ್ಟುಂಡು ಅಂಚನೆ ಕುಬಪ್ಪು ಪಂಡದು ಉಂಡು ದಾದಾ ಅಂದು ಪನ್ನಗ ಅವೇನು ಪೊರ್ಲುಡು ನಮಕ್ ಕೊಡ್ತೇರು ಕೆಲವು ಕಡೆಟು ನಮಕ್ ಉಪಯೋಗ ಆವಂದಿಪ್ಪನಂಚಿತ್ತಿನ ಶಬ್ದ ಕುಬ್ಬತೆ ನದಿ ಕಾಬ ಪಂಡದು ಒಂಜಿ ಸಾಲು ಬರ್ಪುಂಡು ದಾದಾ ಅಂದಕ್ಕೆ ಎನ್ನಾಗ ನದಿಕ್ ಲೈತೆ ಪಂಡದು ಅಂಚನೆ ಐತನೇ ಬೇತೆ ರೀತಿಡು ಬೇತೆ ಕಡೆಟು ಉಪಯೋಗ ಆಪಿನಂಚಿತ್ತಿನ ರೀತಿಡು ಬರ್ಪಿನಂಚಿತ್ತಿನ ಶಬ್ದ ಕುಬಪು ಆದಿಪ್ರಯಾವು ಅವೇ ಸರಿಸಾಟಿ ಆದಿಪ್ರಯಾವು ಸಮಕ್ ಇಪ್ರಯಾವು ಪಂಡದು ಅವೇನು ಪದ್ಮನಾಭ ಕೇಕುಣ್ಣಾಯರು ಅಂದಾಜೆ ಮಲ್ಪುಯರು ಈ ರೀತಿಯಾದ ಕಾವೇರಿ ಗ್ರಂಥದ ಬಗ್ಗೆ ನಮ್ಮ ತಿರಿಯೊಂಡ್ರೆ ಚೂರು ಪ್ರಯತ್ನ ಮಲ್ಪುಗ ನನ್ನ ತುಂಬಗ ವಿಶೇಷವಾದ ಐತ ಬಗ್ಗೆ ತಿರಿಯೊಂಡ್ರೆ ನಿಕುಲು ಈ ಪುಸ್ತಕನ ತೋದು ಐತ ಬಗ್ಗೆ ಅಧ್ಯಯನ ಮಲ್ಪುಲಿ ಮಾತೆರೆಗ್ಲ ಸೊಲ್ಮೇಲು ತುಳುನಾಡದ ಮಾತಾ ಬಂಧುಳೆಗ್ಲ ಕುಡೋರ ಏನ ನಮಸ್ಕಾರ ನಮ್ಮ ತುಳು ಕಲ್ಜಿಗದ ಲೇಸಿಡು ಒಟ್ಟು ಸೇರ್ದ ಇತಮುಟ ನಮ್ಮ ತುಳುಟು ಇಪ್ಪುನಂಚಿತ್ತಿನ ಉಪಯೋಗ ಆಪಿನಂಚಿತ್ತಿನ ಇತ್ತೆ ಪ್ರಚಲಿತೋಡು ಇಪ್ಪುನಂಚಿತ್ತಿನ ಸ್ವರಾಕ್ಷರೊಳೆನ ಮಾತು ನಮ್ಮ ಕಲ್ತದ ನನ್ನ ದುಂಬಗ್ ವ್ಯಂಜನಾಕ್ಷರದ ಕಡೆಗೆ ನಮ್ಮ ಗಮನ ಇಪ್ಪಡೆ ಹಂಚಾದಿಪ್ಪನಾಗ ಸುರೂತ ವರ್ಗ ಒಂದಕ್ಕೆನಾಗ ಕವರ್ಗ ಕ ಖ ಗ ಘ ङ ಈತೇನ ಇನಿ ನಮ್ಮ ಕಲ್ಪರೆ ಪ್ರಯತ್ನ ಮಲ್ಪುಗ ಸುರೂತ ಅಕ್ಷರ ಕ ಒಂದು ಕನ್ನಡದಿಂದಾನಗ ನಮ್ಮ ಈ ರೀತಿಯಾದ ಬರೆಪ ತುಳುಟು ಒಂದೇನು ಎಂಚ ಉಪಯೋಗ ಮಲ್ಪುನಿ ಎಂಚ ಒಂದು ಪ್ರಚಲಿತಡುಂಡು ನೆಕ್ ಸರಿಸಾಟಿಯಾದ ನೆಂಪುದಿಯರ ವ್ಯವಸ್ಥೆದಾದ ಅಂದಕ್ಕೆ ಎನ್ನಗ ನಮಕ್ ಮಾತೆರೆಗ್ಲ ದಕಾರ ಗೊತ್ತುಂಡು ದಕಾರ ನಮ್ಮ ಮಾತೆರ್ನ ಉಪಯೋಗ ಮಲ್ತದ ಒಂದೇನು ಇಂಚ ಬರೆಯೋಳಿ ಒಂದು ದಕಾರ ನಮ್ಮ ಉಪಯೋಗ ಮಲ್ತನ ಚಿತ್ತಿನ ವ್ಯವಸ್ಥೆ ತುಳುತ ಕಕಾರನ ನಮ್ಮ ಬರೆಯರೆ ಅನಾಗ ಒಂದೇನು ನಮ್ಮ ನೆನಪುದಿಯ ಅಂದಾಂಡ ಸುಲಾಭಡ್ ಕ ನಮಕ್ ಬತ್ತಿಲಕ್ಕ ನಮ್ಮ ಕಿಸೆಗೆ ಬುರಿಲಕ್ಕ ಎಂಚ ಉಂಡು ಒಂದಕ್ಕೆ ಎನ್ನಗ ತುಳುತ ಕಕಾರ ದಾ ಬರೆಯಲಕ್ಕನೇ ಉಂಡು ಆಂಡ ಈತೆ ಅತ್ತೆ ಒಂದು ಕೋಡಿ ದುಂಬು ಬರಡು ಒಂದು ಕೋಡಿ ದುಂಬು ಬರಡು ಎಂಚ ಒಂದೇನು ಬರೆಯಪ್ಪನ ಕ್ರಮ ಅಂದಕ್ಕೆ ಎನ್ನಗ ದಾನು ನಮ್ಮ ಮನಸ್ಸಿಡ್ದಿ ಒಂದು ಕ ಬರೆಯವರೆ ಸುಲಭದ ಉಪಾಯ ದಾದ ಅಂದ ಪನ್ನಗ ಸುರುಕಾದ ಮಿತ್ರದ ಸುರುಮಲ್ಪುನಿ ದಕಾರದಲ್ಪನೆ ದುಂಬು ಪೋದು ಮುಂದೆ ನಂಚನೆ ಮುಂದುವರಿಪುನಿ ಮಿತ್ತಡ ರಡ್ಡು ಕುಟ್ಟಿಲ ಮೀರ್ದ ಇತ್ತನಂದಾನಗ ಅಪನಗ ಅವು ಕಕಾರ ಆಪುಂಡು ಮಸ್ತ್ ಸುಲಭದ ವಿಷಯ ಮುಂದೆ ದಕಾರನ ನೆನಪುದಿ ಒಂದು ಬರೆಯಪ್ಪನಂಚಿತ್ತನ ವಿಷಯ ಕುಡರ ಐತಮಿತ್ತ ತಿದ್ದದ ಬರೆಯಕ ನಮ್ಮ ಐತೆ ಕಾ ಬರೆಯೊಂದುಲ್ಲ ಕವರ್ಗಡ ಸುರೂತ ಅಕ್ಷರ ಕಾನ ನಮ್ಮ ಐತೆ ಕಲ್ತೊಂದುಲ್ಲ ಪೆನ್ನನ್ನು ಬತ್ತೊನ್ಲೆ ಬರೆಯನಂಚಿತ್ತಿನ ಕಕಾರದ ಮಿತ್ತ ಕುಡೋರ ತಿದ್ದಲೆ ಕಾ ಮಿತ್ತಡ ಆರಂಭ ಮಲ್ತದೆ ನಡು ತಿರ್ತದ ನಡುಕು ಅಡೇಗನ್ ಜೂಂಚಿ ಕೊರ್ದು ದುಂಬು ಮಿತ್ತು ಪೋದು ಕೂಡ ಎದುರು ಪೋದು ಉಂತಾಯಂದಾಂಡ ಅಪನಗ ಕಕಾರ ನಮ್ಮ ಕಲ್ತಿಲಕ್ಕಾಂಡ್ ಕುಡೋರ ಬರೇಕ ಐತ ಮಿತ್ತದ ತಿದ್ದದ ಬರೇಕ ಕಾ ಬರೆಯೊಂದುಲ್ಲ ಮಿತ್ತದ ಆರಂಭ ಮಲ್ತದೆ ಸಿತ್ತಡ ನಡುವು ಕೊಂಜಿ ಜೂಂಚಿ ಕೊರ್ದು ಕೂಡ ಮಿತ್ತು ಕೊನೋದು ಮೀರಾದ ಉಂತಾಯಂದಾಂಡ ಅಪನಗ ತುಳುತ ಕಕಾರ ಬಲ್ತಿಲಕ್ಕಾಂಡ್ ಒಂದೇನು ತಾಳೆಗರಿಟ ಒಂದು ಎಂಚ ಪ್ರಯೋಗ ಆತಂಡು ಅಂದಕ್ಕೆ ಎನ್ನಗ ಒಂದೇ ರೀತಿ ದಾಲ ಮಸ್ತ್ ವ್ಯತ್ಯಾಸ ಇದ್ದಿ ಮಾತ್ರ ಅಕಲು ಉಪಯೋಗ ಮಲ್ಪಿನ ಕ್ರಮ ಚೂರು ಪತ್ರಗ ಸರಿಯಾದ ಮಲ್ದಿಪ್ಪರೆ ಅವು ನಮಕ್ ಇಂಚ ಮಾತ ತೂವರೆ ತಿಕ್ಕೊಂಡು ಒಂದು ನಮಕ್ ತಾಳೆ ಪತ್ರಡು ತೂವರೆ ತಿಕ್ಕುನಂಚಿತ್ತಿನ ಒಂಜಿ ರೂಪ ಅಂಚಾದ ಕಕಾರ ನಮ್ಮ ಸುಲಭಡ್ ಕಲ್ತಿಲಕ್ಕಾಂಡ್ ನನ್ನ ದುಂಬುದ ಅಕ್ಷರ ಕನ್ನಡಡ್ ನಮ್ಮ ಇಪ್ಪುನಂಚಿತ್ತಿನ ಅಕ್ಷರ ಖ ಒಂದೇನು ನಮ್ಮ ಕನ್ನಡಡ್ ಈ ರೀತಿಯಾದ ಬರೆಪ
ಉಂದೇನೆ ಸಿಮಿಲಾರಿಟಿ ಆದ ನಮಕ್ ತುಳುತ ಕಖ ಮಹಾಪ್ರಾಣ ಖಕಾರಲ ನಮಕ್ ತಿಕ್ಕೊಂಡು ಅವೇ ರೀತಿಯ ನಮ್ಮ ಕಲ್ಪರೆ ಸುಲಭವಾದ ಉಂಡು ಎಂಚ ಉಂಡು ಒಂದಕ್ಕೆ ನಗ ಸುರುಳಿದೊಟ್ಟುಗು ಆರಂಭ ಮಲ್ಪನೆ ತಿರ್ತು ಬತ್ತದ ಮೂರೊಂಜಿ ಜೂಂಚಿ ಕೊರ್ದು ಒಂದು ನಡೇಗೆ ದುಂಬು ಮಿತ್ತು ಕೊನೋಯ ಅಂದಾಂಡ ಒಂದು ಖಕಾರ ಆಂಡ್ ಐಟ್ ಚೂರು ವ್ಯತ್ಯಾಸದಾದ ಅಂದ ಪನ್ನಗ ನಮ್ಮ ಮುಂದೇನು ರಡ್ಡು ಒಂಜೇ ಲೆಕ್ಕದ ಅಕ್ಷರ ಬತ್ತಿನ ಹಿಡ್ದವರ ಮುಂದೇನು ಇಂಚನೆ ಮಿತ್ತು ಕೊನೋಂಡ ಸರಿಯಾದ ಆಪುಂಡು ಎಂಚ ಸುರುಳಿದೊಟ್ಟುಗು ಆರಂಭ ಮಲ್ತದ ತಿರ್ತು ಕಂತದ ಮುಂದೆ ನಡೇಗೆ ಮೀರಾದ ಅಡ್ಡಗ ಬಲಬದಿಕ ಮೀರಾದ ಮಿತ್ತು ಕೊನೋಯ ಅಂದಾಂಡ ಅವೇ ಸರ್ತಗ ಕಂತ ಅಂದಾಂಡ ಅಪನಗ ತುಳುತ ಕಕಾರ ನಮ ಬರೆಯಲಕ್ಕ ಆಂಡ್ ಒಂದು ಪಿರೋಡು ಉಪಯೋಗ ಆಪಿನಂಚಿತ್ತನ ತಾಳೆ ಪತ್ರೋಡ್ಲ ಒಂದೇ ರೀತಿಯಾದುಂಡು ದಾಲ ಮಲ್ಲ ವ್ಯತ್ಯಾಸ ಇದ್ದಿ ಐಟಿ ಎಂಚ ಉಂಡು ಒಂದು ಪನ್ನಗ ಮುಂದೇನು ಸುರುಳಿ ಚೂರು ಮಲ್ಲೆ ಮಲ್ತು ಕೊಡ್ತೀರ ಇಂಚ ಮಲ್ತದ ಈ ರೀತಿಯಾದ ಸುರುತ ತಾಳೆ ಪತ್ರೋಡು ಇಪ್ಪುನಂಚಿತ್ತನ ಕಕಾರ ಉಂಡು ಕಕಾರ ನಮ್ಮ ಕುಡೋರ ಬರೇಕ ಸುರುಳಿದೊಟ್ಟುಗು ಆರಂಭ ಮಲ್ತದ ಮಾತೆಲ್ಲ ಒಟ್ಟುಗು ಬರೆಯಲೆ ಸುರುಳಿದೊಟ್ಟುಗು ಆರಂಭ ಮಲ್ತದ ಮಿತ್ತು ಕಂತ ಅಡೇಗೆ ತಿರ್ತು ಬತ್ತದ ಬಲತ ಬದಿಕ ದುಂಬು ಕೊನೋದು ಮಿತ್ತು ಕೊನೋಯ ಅಂದಾಂಡ ಅಪನಗ ತುಳುತ ಕಕಾರ ಆಂಡ್ ತಾಳೆ ಪತ್ರೋಡ್ ನಮಗೆ ಈ ರೀತಿಯಾದ ತೂವರೆ ತಿಕ್ಕೊಂಡು ಸುರುಳಿ ಚೂರು ಬುಡಿದಿನಂಚಿತ್ತಿನ ಸುರುಳಿ ಆದಿಪ್ಪುಂಡು ತಿರ್ತು ಬತ್ತದು ಅವೇ ರೂಪನ್ ನಮ್ಮ ತೂವರೆ ತಿಕ್ಕೊಂಡು ರಡ್ಡು ಅಕ್ಷರ ಮಸ್ತ್ ಸುಲಭಡ್ ಕಲ್ತಿಲ್ಲ ಕಂಡ್ ನನ್ನ ಗ ಎಂಚ ಬರೆಪಿನಿ ದುಂಬುದ ಅಕ್ಷರ ಗ ಗಂಗೆ ಪಂದ್ ಮಾತ ಬರೆಪಿನಂಚಿತ್ತಿನ ಗ ನಮ್ಮ ಇತ್ತೆ ತೂವೊಂದುಲ್ಲ ಮಾತ್ರ ನೆಕ್ ಹದಾಟ್ ಕೈತೋಲು ಇಪ್ಪುನಂಚಿತ್ತನ ಅಕ್ಷರದ ವ್ಯವಸ್ಥೆನೆ ತುಳುಟು ಇಪ್ಪುನಂಚಿತ್ತನ ಗ ಎಂಚ ಉಂಡು ಒಂದು ಪನ್ನಗ ಮಿತ್ತಡ್ ಆರಂಭ ಮಲ್ಪನೆ ಅಡೇಗೆ ತಿರ್ತು ಕನ್ಪನೆ ಕುಡರ ಮಿತ್ತು ಪೋದು ಇಂಚ ಕನ್ಪನೆ ಒಂದು ತುಳುತ ಗ ಮಸ್ತ್ ಸುಲಭತೆ ನಮಗಿತ್ತ ಈತು ಉಂಡು ಗಾಟ್ಲ ಈತುಂಡು ನೆಕ್ ಇಂಚ ಮಿತ್ತು ಬರೆ ಅಂದಾಂಡ ಅವು ಕನ್ನಡದ ಗ ಆಪುಂಡು ಆಂಡ ಮುಂದೇನು ಮುಲ್ಪರ್ದು ಆರಂಭ ಮಲ್ತದೇರು ಒಂದೇ ಅಕ್ಷರಗ ಇಂಚ ಸೇರಾಯ ಅಂದಾಂಡ ಅಪನಗವು ತುಳುತಗ ಆಂಡ್ ಮುಂದೇನು ಬಿಡ್ದು ಅಂಚಾದಿಪ್ನಗ ಸುಲಭದ ಅಕ್ಷರನ ಕುಡೋರ ಮಿತ್ತಡು ಬರೆದ ಪ್ರಯತ್ನ ಮಲ್ಪುಗ ಒಂಜಿ ಪಾಯಿಂಟ್ ಹಿಡ್ದು ನಮ್ಮ ಒಯ್ತೊಂದು ಬತ್ತ ಮುಂದುವರಿತದ ತಿರ್ತು ಬತ್ತದ ಅಂಚನೇ ದುಂಬು ಪೋದು ಕೂಡ ತಿರ್ತು ಬತ್ತ ನೆಕ್ ಸಿಮಿಲಾರಿಟಿ ಆದ ಕೈತೋಲಿಪ್ರಂಚಿತ್ತನ ಕುಡೊಂಜಿ ಅಕ್ಷರದಾದ ಅಂದ್ಪನ್ನಾಗ ಊನು ನಮರ ನಮ್ಮ ಇಂಚನೇ ಬರೆಯಪ್ಪ ಇಂಚ ಬರೇದು ಕುಡ ಮಿತ್ತುಕೊನಪ್ಪ ಆಂಡ ನೆಟ್ಟು ಕುಡ ಮಿತ್ತು ಪೋವರಜ್ಜಿ ಐತೊಟ್ಟುಗೋ ಸುರುಳಿ ಬರ್ರೆಲ್ಲ ಅಜ್ಜಿ ಆ ರಡ್ಡನ್ ನಮ್ಮ ನೆನಪುದಿಯ ಅಂದಾಂಡ ಊರು ಬರೆಯಲಕ್ಕ ಸಾಧಾರಣ ಮುಕ್ಕಾಲು ಭಾಷೆನ ಬರೆಯಂಡ ಗ ಆಪುಂಡು ಒಂಜನೇ ತಾತ ಅಥವಾ ಮಾಮೂಲಿ ನಮ್ಮ ಬರೆಪನಂಚಿತ್ತನ ಕನ್ನಡಗೆ ಕುಡೊಂಜಿ ಎದುರುಡೊಂಜಿ ಸೇರ್ಪಾಯ ಅಂದಾಂಡ ಅಪನಗ ಗ ಆಪುಂಡು ಉಂದಿತ್ತೆ ತುಳುಟು ತಾಡೆ ಪತ್ರೋಡು ಮಾತ ಎಂಚ ಇತ್ತುಂಡು ಅಂದಕ್ಕೆ ಎನ್ನಗ ಒಂದೇ ರೀತಿಯಾದಿತ್ತುಂಡು ಆಂಡ ಚೂರು ವ್ಯತ್ಯಾಸ ಎಂಚ ಅಂದ ಪನ್ನಗ ತಿರ್ತು ಬತ್ತ ಅಡೇಗೆ ನೀಟ ಉದ್ದ ಕಂತದ ಐ ಬೊಕ್ಕ ಮೂಲಿಂಚ ಬಗ್ಗಾಯ ಮೂಲು ಈತ ಬೆಂಡಾದಿಪ್ಪುಜಿ ಮಾಮೂಲಿಯಾದ ಇತ್ತೆ ನಮಕ ಚಿಕ್ಕನಂಚಿತ್ತನ ಇತ್ತೆ ಉಪಯೋಗ ಮಲ್ಪನಂಚಿತ್ತನ ಅಕ್ಷರದ ವ್ಯವಸ್ಥೆದಲ್ಕ ಒಂದು ಬೆಂಡಾದಿಪ್ಪುಜಿ ನೀಟ ಗೆರೆನು ನಮ್ಮ ತಿರ್ತು ಕಂತಿಪ್ಪುವ ಅವಿನ ಅಡೇಗೆ ನೀಟ ಬದಿಕ ಕನ್ಪ ಐ ಬೊಕ್ಕ ಮಿತ್ತಾದ ತಿರ್ತು ಬನ್ನ ಮುಟ ಪೊರ್ಲುದ ಒಂಜಿ ಬೆಂಡಾದ ಅರ್ಧವೃತ್ತಾಕಾರದ ಲೆಕ್ಕ ನಮ್ಮ ಬರೆಯಪ್ಪ ತುಳುಟು ಅಂಚಾಂಡ ಎಂಚ ಉಂಡು ಒಂದಕ್ಕೆ ಎನ್ನಗ ಮುಂದೇಕೆ ನೀಟ ಇಂಚ ಸೇರ್ಪಾಯ ಅಂದಾಂಡ ಮುಂದೇನು ಬುಡ್ದು ಅಪನಗ ಗ್ರಂಥ ಶೈಲಿದ ಗ ಆಂಡ್ ಅವಿನೇ ಬೆಂಡಾದ ಇಂಚ ನಮ್ಮ ಸೇರ್ಪಾಯ ಅಂದಾಂಡ ಇತ್ಯದ ಮಾಮೂಲಿ ಉಪಯೋಗ ಮಲ್ಪನಂಚಿತ್ತನ ಗ ಬರೆಯಲಕ್ಕ ಆಪುಂಡು ಮೂಜಿ ಅಕ್ಷರ ಕಲ್ತಿಲಕ್ಕ ಅಂಡ್ ನನ್ನ ದುಂಬುದ ಅಕ್ಷರ ಘ ಮಹಾಪ್ರಾಣ ಘ ಮುಂದೇನು ನಮ್ಮ ಕನ್ನಡದ ಈ ರೀತಿಯಾದ ಬರೆಯಪ್ಪ ತುಳುಟು ಎಂಚ ಅಂದಕ್ಕೆ ಎನ್ನಗ ತೂಲೆ ನಮಕ್ ಬಾ ಬರೆಯವರೇ ಗೊತ್ತುಂಡು ಪಾಪ ಬಾ ಬರೆಯವರೇ ಗೊತ್ತುಂಡು ಅವೇ ಶೈಲಿಡ ಒಂದು ಮುಂದುವರಿಪುಂಡು ಬಾ ತಲ್ಕನೆ ಆರಂಭ ಮಲ್ಪುನಿ ತಿರ್ತು ಬತ್ತದ ಮೂಲು ಮಾತ್ರ ಮಲ್ಲ ಸುರುಳಿ ಕೊರ್ದು ಮಿತ್ತು ಪೋಪಿನಿ ಒಂದು ತುಳುತ ಘಕಾರ ಘಂಟೆ ನಮದಾದ ಬರೆಯಪ್ಪ ಆ ಘಕಾರ ಈ ರೀತಿಯಾದುಂಡು ಎಂಚ ಮಿತ್ತರ್ದ ಆರಂಭ ಮಲ್ತದ ತಿರ್ತು ಬತ್ತದ ಮಲ್ಲ ಸುರುಳಿ ಕೊರ್ದು ಕೂಡ ಮಿತ್ತು ಪೋಯ ಅಂದಾಂಡ ಅಪನಗ ಘ ಮಾತ್ರ ತೂವರೆ ಬಾ ತಲ್ಕ ಉಂಡು ಬಾಕ್ ನಮ್ಮ ಈತ ಮಲ್ಲ ಸುರುಳಿ ಕೊರ್ಪುಜ ಆಂಡ ನೆಟ್ಟು ಬನ್ನಗ ತುಳುತ ಘಕಾರ ಬನ್ನಗ ಮಲ್ಲ ಸುರುಳಿ ಕೊರ್ದಿಪ್ಪ ಒಂದು ತುಳುತ ಘ ಮಾತೆಲ್ಲ ಒಟ್ಟಿಗೆ ಬರೆಯಲಿ ಆಯ್ತಾ ಮಿತ್ತು ತಿದ್ದದ ಬರೆಯಲಿ ಕುಡೋರ ಬರೇಕ
ಘಾ ಬರೆಯೊಂದುಲ್ಲ, ಘಕಾರ ಬರೆಯೊಂದುಲ್ಲ, ಘಂಟೆ ಪಂತ್ ಬರೆಪನಂಚಿತ್ತನ ಘಕಾರ ಬರೆಯೊಂದುಲ್ಲ. ಮಿತ್ತಡು ಆರಂಭ ಮಲ್ತದೆ ತೀರ್ಥ ಬರ್ತದೆ ಮಲ್ಲ ಸುರುಳಿ ಕೊರ್ದು ಮಿತ್ತು ಪೋನಗ ಅಪನಗ ತುಳುತ ಘಕಾರ ಆಂಡ್. ಒಂದು ಗ್ರಂಥ ಶೈಲಿಡು ಎಂಚ ಉಂಡು ಒಂದು ಪನ್ನಗ ಒಂದೇ ರೀತಿಯಾದುಂಡು. ಆಂಡ ತೀರ್ಥ ಬರ್ತದೆ ಮೂಲೊಂಜಿ ಇಂಚ ಬರ್ತದೆ ಈ ರೀತಿಯಾದುಂಡು. ಮೂಲು ಬೆಂಡಾದಿಪ್ಪನೆಕ್ಲ ಮೂಲು ಬಗ್ಗದಿಪ್ಪನೆಕ್ಲ ವ್ಯತ್ಯಾಸ ಉಂಡತೆ ಅವಿನ ಮನಸ್ಸಿಡ್ದೀವನ್ಲೆ ಇಜಂಡ ನಮಕ್ ಗ್ರಂಥನ ಓದನಾಗ ತತ್ತು ಪೋರೆ ಸಾಧ್ಯತೆ ಉಂಡು. ಮೂಲು ಇಂಚ ಮಲ್ಲ ವೃತ್ತದಲ್ಕ ಬರ್ತದೆ ತೀರ್ಥ ಬರ್ತದೆ ಅಡೇಗೆ ಪಿನ್ ಪಾಯಿಂಟ್ ಪನ್ಪತೆ ಆ ರೀತಿಯಾದವಿನ ಬೆಂಡು ಕೊರ್ದು ನಡುಟು ಸುರುಳಿ ಕೊರ್ದು ಮಿತ್ತು ಕೊನೊಯ ಅಂದ ಅಂಡ ಒಂದು ಗ್ರಂಥ ಶೈಲಿ ಡಿಪ್ಪುಣಂಚಿತ್ತಿನ ಘಕಾರನ್ ನಮ್ಮ ಕಲ್ತಿಲಕ್ಕಾಂಡ್. ಅಡೆಗೆ ಕ ಖ ಗ ಘ 4 ಅಕ್ಷರನ ಕಲ್ತ. ದುಂಬುದ ಅಕ್ಷರ ಞಕಾರ, ದುಂಬುದ ಅಕ್ಷರ ಞಕಾರ, ಕ ಕ ಗ ಗ ಞ. ಕನ್ನಡಡು ಈ ರೀತಿಯಾದ ಬರೆಪ. ಒಂದೇನು ತುಳುಟು ಎಂಚ ಬರೆಪಿನಿ, ತುಳುಟುನೆತ್ತ ಪ್ರಯೋಗ ಎಂಚ ಉಂಡು ಒಂದು ಪನ್ನಗ ಸುಲಭ. ಈ ಮನಸ್ಸಿಗೆ ದೀವನ್ಲೆ ಒಂಜೊಂಜಿ ಅಕ್ಷರಕ್ಕೆ ಒಂಜಿ ಸಿಮಿಲಾರಿಟಿ ಉಂಡು. ನೆಕ್ಕಂದಾನಗ ದಕಾರ ನಮ್ಮ ನೆನಪು ದೀವಂಡ ಸುಲಭ ಆಪುಂಡು. ನೆಕ್ ಒಂದು ನೆತ್ತಲೆಕಾನೆ ಸಿಮಿಲಾರಿಟಿ ಉಂಡು ಅಂಚದವರ ಮಸ್ತ್ ಕಷ್ಟ ಇಜ್ಜಿ. ಗಕಾರಗ್ಲ ನೆಕ್ಕೆ ಎದುರು ಪಿರ ಒಂಜಿ ಬೇತೆ ರೀತಿಯಲ್ಲಿ ಕೊರಿಯ ಅಂದಾಂಡ ಅಪನಗ ಗಕಾರ ಆಪುಂಡು. ಗಕಾರದೊಟ್ಟುಗೋ ಬಕಾರ ನೆನಪು ದೀವಂಡ ನಮಕ್ ಬರೆಯವರೆ ಸುಲಭ ಉಂಡು. ಅಂಚೆ ನೆನಪು ದೀವೊಂದು ಬರ್ಕ ಅಂಚನೆ ಞಕಾರದ ಞ ಬರೆಯನಗ ದಾದ ನೆನಪು ದೀವಂಡು ಕೆನ್ನಗ ನಮ್ಮ ಈನು ನೆನಪು ದೀವ ನೋಡು. ಈ ಮನಸ್ಸುಡು ಇತ್ತನಂದಾಂಡ ಅಪನಗ ನಮಕ್ ಞಕಾರ ಬರೆಯವರೆ ಕಷ್ಟ ಇಜ್ಜಿ. ಎಂಚನೆತ್ತ ಅಕ್ಷರ ಉಂಡು ಶೈಲಿ ಎಂಚ ಉಂಡು ಒಂದು ಕೆನ್ನಗ ಈನು ಮನಸ್ಸು ದೀವನ್ಲೆ ಆರಂಭ ಮಲ್ಪುಲೆ ಸುರುಳಿ ಪಾಡೊಂದು ಆರಂಭ ಮಲ್ಪುಲೆ ನಡುಕು ಸುರುಳಿ ಕೊರೊರ್ಚಿ ಅಂಚನೆ ಮುಂದುವರಿಪುಲೆ ಮೂಲೊಂಜಿ ಸುರುಳಿ ಕೊರ್ದು ಉಂತಾಲೆ. ಒಂದು ತುಳುತ ಞಕಾರ ಞ ಈ ರೀತಿಯಾದ ಉಂಡು. ಕುಡರಾಯನ್ ತಿದ್ದದ ಬರೇಕ ಸುರುಳಿದೊಟ್ಟುಗು ಆರಂಭ ಮಲ್ತದ ಮಾತೆಲ್ಲ ಒಟ್ಟುಗು ಬರೆಯಲೆ ಅಂಚನೆ ಮುಂದುವರಿತದ ಮಿತ್ತು ಪೋದು ನಡುಟು ಸುರುಳಿ ಕೊರಂದೆ ಮುಂದುವರಿತದೆ ಐ ಬೊಕ್ಕ ಕುಡೊಂಜಿ ಸುರುಳಿ ಕಂತದ ಉಂತಾದ. ಒಂದು ತುಳುತ ಞಕಾರ ಕ ಖ ಗ ಘ ಞ. ಕುಡರ ಬರೆಯೊಂದುಲ್ಲ, ಞಕಾರ ಬರೆಯೊಂದುಲ್ಲ, ಶಂಖ ಬರೆಯನಗ ಉಪಯೋಗ ಆಪಿನಂಚಿತ್ತನ ಅನುನಾಸಿಕ ಮೂಲುಂಡು. ಸುರುಳಿದೊಟ್ಟುಗು ಆರಂಭ ಮಲ್ತದೆ ಮುಂದುವರಿತದೆ ನಡುಟು ಸುರುಳಿ ಪಂದೆ ಅಂತ್ಯಗು ಒಂಜಿ ಅಕೇರಿಗೊಂಜಿ ಸುರುಳಿ ಕೊರ್ದು ಉಂತಾದ. ಒಂದು ತುಳುತ ಞಕಾರ ಈಕ್ ಸರಿಯಾದ ಉಂಡು. ಕ ಖ ಗ ಗ ಞ ಈಕ್ ಸರಿಯಾದ ಉಂಡು, ಮಾತ್ರ ಸುರುಳಿ ಹೆಚ್ಚಿಗೆ ಉಂಡು. ಒಂದು ಮೂಲು ತೀರ್ಥವೈದ್ಯಂಡು ಮಾತ್ರ ಒಂದು ಮಿತ್ತುಂಡು, ನೆತ್ತ ಲೆವೆಲ್ಡೆ ಉಂಡು ಒಂದು ಞಕಾರ. ಮತ್ತು ಗ್ರಂಥ ಶೈಲಿಡು ನಮಕ್ ಗ್ರಂಥೊಳೆಡು ಒಂದು ನಮಕ್ ತೂವರೆ ತಿಕ್ಕುಜಿ ಅಂಚಾರ್ದವರ ಅವೇನು ಬುಡ್ದು ಬುಡ್ಕ 4 ಅಕ್ಷರ 5 ಅಕ್ಷರ ಕಲ್ತದ. ಕ ಖ ಗ ಘ ಞ. ಒಂದೇನು ಮನಸ್ಸಿಡ್ದೀವನ್ಲೆ ಐತ ಬಗ್ಗೆ ಪ್ರಯತ್ನ ಮಲ್ಪುಲೆ ಪೊರ್ಲುಡು ಕಲ್ಪುಲೆ ನಾನು ಒರಿದಿನೇನು ದುಂಬುದ ಸಂಚಿಗೆ ತೂಕ ಸೊಲ್ಮೇಲು.